ಕಡೆ ತುಂಬ ವಿಕ್ರಮ್ ವಿಕ್ರಮ್ ಈಗ ಪುದರ ಭಂಗಾದರೆ ಅಂತ ದೂರ ನಿನ್ನ ಪುದರ ಏತೊಂದು ಅರ್ಥಪೂರ್ಣ ಎನ್ನ ಪುದರ ನಂಜುಂಡ ನಂಜುಂಡ ಪಂಡ ಏರಿ ಹೇಳು ಭಾರಿ ಬಂದ ಪುದರು ಕೈಲಾಸವಾಸಿ ಪರಮೇಶ್ವರ ದೇವರಿಗೆ ಆ ಪುದರ್ ಗೊತ್ತರೆ ಹೊಕ್ಕಡೆ ಮತ್ತೆ ಆ ಪುದರ್ ಕಾರಣ ನೋಡ್ಕೊಳ್ಳಿ ಪುರಾಣದ ಒಂದು ಕಥೆ ಉಂಟು ಸಮುದ್ರ ಮತನ ಆಣಗ ರಕ್ಕಸೆಲ್ಲ ದೇವತೆಲ್ಲ ಸಮುದ್ರದ ಮಥಿಸನಗ ಸುರುಟು ವಿಷವತ್ತನಿಗೆ ವಿಷತ ಜ್ವಾಲೆಡೆ ದೇವತೆಲ್ಲ ಸಾಲಿ ಹೆಚ್ಚಳಗಳು ಮಗರಿಯರಿ ಪ್ರಾರ್ಥನೆ ಮಾಡ್ತೀರಿ ಊರಿನಗಳು ದೇವರ ಕಾಪುಲೆ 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 ಅಂದ್ರಿ ಆ ಪಡೆದು ಈಶ್ವರ ಪ್ರತ್ಯಕ್ಷ ಇದೆ ನಿಖರ ಸಮಸ್ಯೆಗೆ ಪರಿಹಾರ ಉಂಡುಕೊಂಡರೆ ವಿಷವನ್ನು ತೆತ್ತರೆ ಪರಿಹರಿ ಹಾ ನಿಂಗೀಜೇರಿ ನಿಂಗೆ ಕೂಡ ಅತ್ತಿ ಅಣ್ಣ ನೀವು ಪರಿಹಾರ ಪಾರ್ವತಿ ನೀವು ಹೊಟ್ಟೆ ಇರ್ತೀರಿ ಮಾತ್ರ ಈಶ್ವರ ದೇವರು ನಾಲ್ಕು ಬತ್ತಬೇರಿ ಅಯ್ಯೋ ಹೌದಾ ಅವು ವಿಷ ಬರ್ದ ಸಾಹಿತ್ಯದಿಂದ ಕೆಕ್ಕಿಡ್ ಬರ್ತಾರ ಕೇಳ್ತಾರೆ ಅಮ್ಮ ಅರ್ಥ ಆಗ್ತಾನ ಒಂದು ವೇಳೆ ಈ ಆ ವಿಷಯವನ್ನು ಮುಂಜಾಗ ಈಗ ಮಂಜುಡಿ ಏತೋ ಜೀವ ಕೊಟ್ಟಿರಲ್ಲ ಸರ್ವನಾಶಾಪುಲು ಅಲ್ಲ. ಅಂಚಾರ ಬಲಿ ಬಂದது ಮುಲ್ಪ ನಾಂಡು ಮತ್ತು ಮುಂತೆ ತೂಲ ಈಶ್ವರ ದೇವರ ಭಾವಚಿತ್ರ ತೂಲ ಅಲ್ಲ. ಓ ಮುಲ್ಪ ನೀಲಿಂಜ ಅಂದ್ರೆ ನೀಲೇನು ಅವೇ ವಿಷ ಅಂಚದಾರಿಗೆ ವಿಷಕಂಠ ನೀಲಕಂಠ ನಂಜುಂಡ ಇಂಚಿನ ಮಾತ ಪುದರ ತುಲ ಅಂಚಿನ ಸಾಕ್ಷಾತ್ ಈಶ್ವರ ದೇವರ ಪುದರೆ ನಂಜುಂಡ ಪಂಪುಣ ಪುದರ್ ದಿಕ್ಕು ಬತ್ತ ತುಲ ಎತ್ತೆಡ್ಡ ಪುದರೆ ಎತ್ತೆಡ್ಡ ಎನ್ನ ಪುದರೆ ನಂಜುಂಡೆ ನಂಜುಂಡೆ ಅಂದ್ ಪುದರೆ ಅಂಚನ ಬೊರ್ಲುಡ ದೀತಾರೆ ಒಂಜಿ ಪೊರ್ತು ಗಂಜುಂಡ ಬರಲ್ಲ ಹೇಳ್ರೆ ಬಸ್ವೆಟ್ಟು ಉಮೇಶ ರಟ್ಟು ಗಂಜುಂಡ ಅಂತ ಬಂದು ಕೊಡ್ತು ಕೊಡುವೆರಿ ಒಂದು ದಿನ ಕೊಡುವೆರಿ ಎಲ್ಲ ಯಾಪ ಬೋಪಡಿಂದ ಹೇಳುವೆರಿ ಒತ್ತುಕೊಂಡೆ ಪುದರಿ ತಪ್ಪತ್ತೆ ಪುದರ್ಗೆ ಒಂಜಿ ಬೆಲೆ ಬರ್ಪುಡೆಪ್ಪ ಆ ಪುದರ್ಗೆ ಸರಿಯನ ನದಲು ಮಾಡು ದುಂಡ ಬೋಡು ಅವನ ಮಾಡು ಅಂತ ಕೇಳಿ ನಿಜ ಇದೆತ್ತುಲ ಈ ಏರ ಯಾನಿ ಏರ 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 ಎತ್ತಣ ಮಾಮರ ಎತ್ತಣ ಕೋಗಿಲೆ ಆಂದ ಬಲಕ ಈಲ ಎಂಚ ಒಟ್ಟಾಯ ಎಂಚ, ಎಂಚ. ಯಾನ ಚೂರಿ ಎಣ್ಣಿನ ಎಂಚ ಎಂಚ ಭಾರಿಯತ್ ವರ್ಷಾನ ಒಟ್ಟಾದ ಅನ್ನ ಒಂಜಿ ಜಾಗ ಹೆಚ್ಚಿನ ಅಂಶವು ತುದೆ ಬರಿಯ ತೋಡ ಸುದೇ ಬೇಡಿ ಸುದೇ ತುದೆ ಬರಿಯ ತೋಡ. ಸುದೇ ಸ್ವಲ್ಪ ಈ ಹಂಚಿದ ಬತ್ತ ಅನ್ನ ಯಾನ್ ಇಂಚಿದ ಬತ್ತೆ ಅನ್ನ ನಿನ್ನ ಕೈ ಇಂತೂನಗ ನಿನ್ನ ಕೈ ಒಂಜಿ ಬಲ್ಲುಂಡು ಬಲ್ಲುಂಡು ಎನ್ನ ಕೈಕಲ ಒಂಜಿ ಬಲ್ಲುಂಡು ಬಲ್ಲುಂಡು ರಡ್ಡೆಕ್ಕಲ ಬಲ್ಲಗು ಉರುಳು ಬಾರ್ದಿತ್ತ ಹಾ ಅನ್ನ ಈಲ ಜೀವನಡು ಚಿಗುಪ್ಸೆ ಮತ್ತು ಗೋಲಾಡ ತೈಪ ಬಂದ ಆತ್ಮಹತ್ಯೆ ಮತ್ತು ಬತ್ತ ಅನ್ನ ಅವನಿಗೆ ಗಂಟೆ ಎಲ್ಲ ಅವೇ ಉದ್ದೇಶ ಬರ್ತಾರೆ ಅನ್ನ ಮರದ ಗೆಲ್ಲು ನಿಂತ ನಾಡನ್ನು ಬಣ್ಣಗ ಈ ಅಂಕ ತಾಕ್ಯ ಅನ್ನ ನೀನು ಮುಂತದ ಕೇಳಿ ವಿಷಯದ ದೈಯರಿಗೆ ಪಂಡ ನಿನ್ನ ಚರಿತ್ರೆ ನಿನ್ನ ಸಮಸ್ಯೆ ಬಂಡ ಯಾರು ಎನ್ನ ಸಮಸ್ಯೆ ನಿಂದ ಬಂಡ ಅನ್ನ ಅಲ್ಪ ನಮಗೆ ತೀರ್ಮಾನ ಬರ್ತಾನೆ ತೈಪುನ ಬೊಚ್ಚಿ ಕೈಯಾರ ತೈತು ನಾಡ ದಾದನ ಮಲ್ತಲೇಕ ಸಾಧನೆ ಮಲ್ತಲೇಕ ದಾದ ಉಂಟು ಸೈತ ಜೀವಡು ಒರಿದು ದಾದನ ಸಾಧನೆ ಮಲ್ಪಡು ಸಾಧಿಸೋಡು ಪಂಡು ಕಲ್ಪೊಂಜಿ ಒಂಜಿ ರೀತಿಯ ಪ್ರಮಾಣ ಮಲ್ತೊಂದು ಬಿದಾಡ್ಯ ಅನ್ನ ಬಿದಾಡ ಬರ್ತಾನ ಬಣ್ಣಗ ಎಂಡಲ ದಾಲಜ್ಜಿ ನಿಂದ ಎಂಡಲ ದಾಲಜ್ಜ ಮೇಕ್ ಪಾಠ ಕುಂಟಿಚ್ಚಾണ് ಅನ್ನ ಈ ಒಂಜಿ ಚೆವುದೇರಿ ನಿಂಚ ಮತ್ತೊಂದು ಇತ್ತ ಅನ್ನ ಅವಳ ಜೋರು ಗಾಳಿ ಬತ್ತಂದ ಗತಿ ಅದು ಜಾಗೃತಿ ಇತ್ತೆ ಅಮ್ಮ ಸೊಂಟೊಡಗಿ ಒಕ್ಕನುಳ್ಳ ಇಚ್ಚಾನೆ ಇತ್ತೇನೆ ಎಂಜಿನ ಬೂರುತ್ತೀನಿ ಅವು ಕುಲಾಯಿ ಬರು ಎಲ್ಲ ನೀನಾದ್ರು ಒಂಚೂರು ಅನ್ನ ಒಂಜಿ ಬೈರ ಸಂಡಲ ಇತ್ತೀನಿ ಅನ್ನ ನೀನು ಇಲ್ಲೂ ಬರುತ್ತೆ ದೂರ ಇರ್ತೇನೆ ತುಂಬ ತುಂಬ ಬಂದಾಗ ಒಂಜಿ ಮಾಳಿಗೆದೆಲ್ಲ ತೀವ ತೀಯಣವ ಅನ್ನ ಕಂಡ ಮಾಳಿಗೆ ಮುಂಚು ಮಾಳಿಗೆ ಕಾಣ ಕುತೂಹಲವಿದೆ ಈಚ ತೂನಗ ಅನ್ನ ಇಲ್ಲದ ಬಾಕಿಲ್ ಮಾಡ್ತಿದ್ದೇನೆ ಅನ್ನ ಜಾಳ್ದಿ ಅತೆಕ್ಕೊಳ್ಳು ಬಣ್ಣ ಬಣ್ಣದ ಕುಂಟುನು ಪೂರ ಮಾಡ್ತಿದ್ದೇನೆ ನುಂಗೆರೆ ಹಾ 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 ಏರೆಗಳ ಗೊತ್ತಿದ್ದಲ್ಲಿಗೆ ಮೆಲ್ಲ ಹೋದು ಹಾ ಎಡ್ಡೆಡ್ಡೆ ಹತ್ರ ರಡ್ಡು ಮೂಜಿ ಕುಂಟುನೆ ಹಾ ಕೈ ಪಾಡ್ದಿ ಹಣ ತೆತ್ತೆ ಅನ್ನ ಅಂತೂ ಅಂತೆ ಪಿರಂತ ತುಂಬುಗೋಯ ಅನ್ನ ಅಪ್ಪ ಎಲ್ಲ ಒಂಜಿ ಬಡವರನ್ನ ಆದಿಪುಡು ಬತ್ತು ಬಡಪತ್ತದ ಇಲ್ಲ ಇಲ್ಲಿ ಗುರ್ಚಿಲ್ಲ ಗುರ್ತಿಲ್ಲ ಅವಳು ಪಡಪುಡು ಕುಂಟು ಪರಕ ಕುಂಟು ಪೂರ ನುಂಗೆರೆ ಬರ್ತಿದ್ದೆ ಅನ್ನ ನೆಲ వచ్చిన ಈ ಪೋಯ ರಡ್ಡು ಕುಂಟುನು ಲಕ್ಕ ನೀರು ಏರ್ಲೈತೆ ಅಂದುకున్నాಗ ದೆತ್ತಿ ಕೈ ಪಾಡ್ದು ತೆತ್ತೆ ದೆತ್ತಿ ಯಾರು ಲಕ್ಕ ಇಲ್ಲ ಮಲ್ಲಾಕಲ್ಲ నువ్వే ఆపుతుంది మిగిలిన మల్లాకలేదు. ಆರು ತೀರ್ಪು ಓ ದೈವಾಧೀನರಾದ ಸ್ವರ್ಗಸ್ಥರಾದ ದೇವರ ಪಾದ ಸೇರಿದರು, ಪರಕಾಯ ಪ್ರವೇಶ ಮಾಡಿದರು, ಮಲಾಲ ಶಬ್ದರು ಅಸುರು ತರ್ಪಣ. ಇನ್ನು ಎಂಗಳು ದಿನೋಲ ಕೂಲಿ ಮೇಲೆ ಮತ್ತು ಪಾಪ ಸೈತಂಡ ಹಾ ಮರಗಟ್ಟಿ ಓಡೆ. ನಾನು ನನ್ನ ಬಿಂದಿನ ಹೋಗಿ. ಓಯ್ ಓಡೆ ಊಟ ಪಾಕೆಟ್ ಗುರುಳು ಅಂದಿಷ್ಟೇ ಆಯ್ತು. ಸಾಮಾಜಿಕ ಸ್ಥಿತಿಗತಿ ಅಂಚ. ಹಾ. ಮಲ್ಲವು ಮಲ್ಲವೇ. ಹಾ ಹಾ ಬಡವಿ ಬಡವಿನಿ ಅತ ಬಂಗದಾಗ ಬಂಗಣೆ. ಬಂಗೋಣಿ. ಅತ. ಏತ್ ವ್ಯವಸ್ಥೆ ಇತ್ತಿಲ್ಲ ಆಗ ಬಂಗೋಣಿ. ಆಣ ಮಾನಸಿಕವೈನ ದರಿದ್ರಲಾಡೆಪ್ಪುಡು. ಅಂದ ಅಂದ ಅಂದ. ಅಂಚ ಅದೇ ಆಣ ಉದ್ಧಾರ ಮಲ್ಪರ ಇತ್ತ ನಮ್ಮ ಒಂಜಿ ರೀತಿಡೆ ಸಮಾಜದ ಒಂಚೂರು ಬದಲಾಸಿ ಒಂಜಿ ನಾಲ್ಕು ಜನ ತೂಪುಲ.